ಕೊಡಂಕೂರು ಹಿತರಕ್ಷಣಾ ವೇದಿಕೆ ಮತ್ತು ಶ್ರೀ ಸಾಯಿಬಾಬಾ ಮಂದಿರದ ಜಂಟಿ ಆಶ್ರಯದಲ್ಲಿ ಹಿರಿಯ ಕಲಾವಿದ ಪಿಎನ್ ಆಚಾರ್ಯ ರಚಿಸಿದ ತುಳು ಅಪ್ಪೆ ಭಾವಚಿತ್ರದ ಅನಾವರಣ ಕಾರ್ಯಕ್ರಮ ಕೊಡಂಕೂರು ಶ್ರೀ ಸಾಯಿಬಾಬಾ ಮಂದಿರದ ಆವರಣದಲ್ಲಿ ನಡೆದಿದೆ. ತುಳು ಅಪ್ಪೆ ಭಾವಚಿತ್ರವನ್ನ ಉಡುಪಿ ತುಳುಕೂಟದ ಅಧ್ಯಕ್ಷ ಜಯಕರ ಶೆಟ್ಟಿ ಇಂದ್ರಾಳಿ ಅನಾವರಣಗೊಳಿಸಿದ್ರು. ತುಳುನಾಡಿನ ಆಚಾರ ವಿಚಾರಗಳು ವಿಶಿಷ್ಟ ವಿಭಿನ್ನ. ಅದರಲ್ಲೂ ಮುಖ್ಯವಾಗಿ ತುಳುನಾಡಿನ ತಾಯಿಯನ್ನು ನೆನಪಿಸುವ ಭಾವಚಿತ್ರ ಬೇಕಾಗಿತ್ತು. ಈ ಭಾವಚಿತ್ರ ಇದೀಗ ತಯಾರಾಗಿದೆ. ನೇಮೋತ್ಸವ, ರಥೋತ್ಸವ, ನಾಗಮಂಡಲ ಇನ್ನಿತರ ಆಚರಣೆಗಳು ತುಳುನಾಡಿನ ವಿಭಿನ್ನ ವಿಶಿಷ್ಟವಾಗಿದೆ. ತುಳುನಾಡಿಗೆ ತಾಯಿಯ ಕೊರತೆ ಎದ್ದು ಕಾಣ್ತಾ ಇತ್ತು. ಇದೀಗ ಉಡುಪಿಯ ಪಿಎನ್ ಆಚಾರ್ಯ ತುಳು ಅಪ್ಪೆಯ ಭಾವಚಿತ್ರವನ್ನ ರಚಿಸಿ ತುಳುನಾಡಿನ ಜನರಿಗೆ ಅರ್ಪಿಸಿದ್ದಾರೆ. ನಾಗರಿಕ ಹಿತರಕ್ಷಣಾ ವೇದಿಕೆ ಈ ಪೊರ್ತದ ಬುಡುಪಾದ ಅನಾವರಣ ಮತ್ತು ತುಳುನಾಡಿಗೊಂದು ಆ ಚಿತ್ರಲ ನನ್ನ ದುಂಬುಗು ಒಂದು ಸಂಚಲನ ಆವಡ ತುಳುನಾಡು ಪಣ್ಣೊಂದು ಈ ಪೊರ್ತುಡು ಶಿರಡಿ ಸಾಯಿಬಾಬಾ ಮಂದಿರ ಟ್ರಸ್ಟ್ ಬಗ್ಗೆ ನಾಗರಿಕ ಎಷ್ಟೋ ವರ್ಷದಿಂದ ಒಂದು ಆಸೆ ಇತ್ತು. ಅಂಚಾದ ಏನು ತುಳು ಹಪ್ಪಿನ ಬಗ್ಗೆದ ಮಾಹಿತಿ ಒಂದಷ್ಟು ಜನಟ ಏನು ಸಂಗ್ರಹ ಮಲ್ತಿದ್ದು ತಾಲೋಡು ವಿಶೇಷ ತಾಲ ಆಯ್ನ ನವ ತಾಲೋಡು ತುಳು ಹಪ್ಪಿನ ಚಿತ್ರ ಮಲ್ಪೆರೆ ಏನು ಸ್ಟಾರ್ಟ್ ಮಲ್ತಾರೆ. ತುಳು ಹಪ್ಪೆಗೆ ಕೆಂಪುದ ಸೀರೆ ತುತ್ತಾಯ, ಪಚ್ಚ ರವಕೆ ಪಾಡ್ಯ, ಐಕು ಉಪ್ಪುನಂಚಿನ ಬಂಗಾರ್ಲ ಪಾಡ್ಯ, ಅಂಚನೆ ಪರಿಪೂರ್ಣತೆನ ಸೋಜವನಂಚಿನ ಉರುಟು ಬಣ್ಣದ ಕಿರೀಟೆಲ್ಲ ಪಾಡ್ಯ, ಅಂಚನೆ ಒಂಜಿ ಕೈಟ್ ತುಳು ಸಂಸ್ಕೃತಿದ ತೋಜವನಂಚಿನ ಗ್ರಂಥ ಬುಕ್ಕೊಂಜಿ ಅಭಯಹಸ್ತ ಮಲ್ತ ಐಟ್ ತುಳು ಲೀಪಿಟ್ ಓಂ ಪಂದ್ ಬರೆದು ನಮ್ಮ ತುಳುನಾಡು ವಿಶೇಷ ಮಾನ್ಯತೆ ತಿಕ್ಕಿನಂಚಿನ ಕುರಲ್ದ ಚಿತ್ರ ಮಲ್ತ ಕುಡಿಯ, ಅಂಚನೆ ಬುಕ್ಕೊಂಜಿ ಕೈಟ್ ತುಳು ಬಾವುಟ ಅಂಚನೆ ಪಂಚದೀವೆಟಿಗೆಲ್ಲ ಮಲ್ತ, ಅಂಚನೆ ಬ್ಯಾಕ್ ಸೈಡ್ ತುಳು ಅಪ್ಪೆನ ಬೆತ್ತಡ್ಡಿ ತುಳುನಾಡದ ಚಿತ್ರ ಮಲ್ತ ಐಟ್ ತಾರೆ ಬಾರೆ ಕಂಗು ತುದೆ ಉನ್ನೇನು ಪೂರ ಮಲ್ತದ್ದು ತುಳು ಸಂಸ್ಕೃತಿಗೆ ಭಾವೈಕ್ಯ ತೋಜವನಂಚಿನ ಧರ್ಮಸ್ಥಳದ ದೇವಸ್ಥಾನ ಅಂಚನೆ ಕಾರ್ಕಳದ ಚರ್ಚಿ ಮಸೀದಿ ಪುಲ ಮಲ್ತ. ತುಳು ಅಪ್ಪೆನ ಪಡ್ಡೈ ಬದಿಟ್ಟು ನಮ್ಮ ಅರಬ್ಬಿ ಸಮುದ್ರ ತೋಜೆಯ ಮುಳೈ ಬದಿಟ್ಟು ಘಟ್ಟ ತೋಜೆಯ ದಯಗೆ ಪನ್ನಗ ನಮ್ಮ ತುಳುನಾಡದಾಗಲಿ ಪೂರ ಭಾರಿ ಪೊರ್ಲದಾಗಲಿ ತುಳು ಅಪ್ಪೆ ಎಂಚೆಪ್ಪು ಅವೆಲ್ಲ ಜಾಸ್ತಿ ಪೊರ್ಲು ಪಂಪಿನ ಎನ್ನ ಒಂಜಿ ನಮ್ಮ